ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಇಂಚೊಲ್ಲರೆ. ಇನಿ ಪುತ್ತೂರ್ದ ದೇವಸ್ಥಾನದ ಗಣಪತಿ ನೀರಿಗೆ ಪಾಡ್ರೆ ಅಂಚ ಅದು ಮೆರವಣಿಗೆ ಮತ್ತು ಉಂಡು. ಆ ಮೆರವಣಿಗೆ ಬೊಳುವಾರು ಬಿಟ್ಟು ಬರ್ಪುಂಡು. ಸೊ ಅಂಚ ಎಂಕಲ್ ಪುಲುವಾಡಿರ್ಬೋದು ಉಂತುವ ಅಲ್ಲಿ ಪಡ್ದು ಟರ್ನ್ ಆದ ಕುಲ ದೇವಸ್ಥಾನಕ್ಕೆ ಪೋಪುಂಡು. ಅಂಚ ಪಿದಾರ್ಥ ಯಾಲ ಮಿತ್ತಿದ ಅಕ್ಕಲ್ಲ ಪೋಂದಿಲ್ಲ. ದುಂಬದ ಸಲದ ವೀಡಿಯೋ ಪಾಡ್ತಿತ್ತೆ ಟ್ಯಾಬ್ಲು ಮತ್ತಿತ್ತು ನಂಚಿನ ಶುಕ್ದ ಟ್ಯಾಬ್ಲೂಸ್ ಮತ್ತಿಪ್ಪುಂಡು. ಬೊಕ್ಕ ದೇವರೆಲ್ಲ ತೂಪುನ ಒಂಜಿ ಖುಷಿ ಆಪುಂಡು. ಬೊಕ್ಕ ಎತ್ತು ಪೊರ್ತುಗು ಪಿದಾಡ್ವೇರು ದೇವರನ್ನು ಗೊತ್ತಿಜಿ ಅಂಚ ಅದು ಎಂಕ್ಲ ಪೋತಿಜ ಪೋಂಡ ಅವಿಂಚಿ ದೇವರು ಬನ್ನಾಗ ಮುಲ್ಪ ಪಟಾಕಿ ಪುರ ಪಡಪುನ ಅಂಚ ಸೌಂಡ್ ಪುರ ಕೇಂಡ ಪಗ ಪಿದಾಡ್ದು ಪೋಪುನಂದು. ಬೊಕ್ಕ ಗಾಡಿಲ ಮತ್ತು ಅಂಚಿ ಪುರ ಪೋಪುಚ್ಚಿ ಬೊಳುವಾಡು ಮಾತ್ರ ಅಂಚ ಸೀದಾ ಬೊಳುವಾರು ಪೋದು ಬೊಳುವಾಡೆ ಉಂತು ಎಂಕಲ್. ಬೊಕ್ಕ ಆ ಸಲ ಮತ್ತು ಡಿ.ಜೆ ಮತ್ತು ಇತ್ತಂಡು. ಡಿ.ಜೆ ಮತ್ತು ಎಂಚಿನ ಡಿ.ಜೆ ದೇವರೇ ಖುಷಿ ಆವಂದಿತ್ತಂಡು ಕೇನಿಯರ್ನೆ ಎಂಕ್ಲೆಗೆ ನಲಿಪುಗದ ಆವಂದಿತ್ತಂಡು ಅಂಚೋ ಡಿ.ಜೆ ಇತ್ತಂಡು. ಬಟ್ ಈ ಸಲ ಉಂಡ ಗೊತ್ತಿಜ್ಜಿ. ಬೊಕ್ಕ ಆ ಸಲ ಒಂದು ಬ್ಯಾಂಗ್ಳೂರು ದಕ್ಲು ಮತ್ತು ಪೊನ್ನೂರು ಮತ್ತು ಇತ್ತೀರು ಅಕ್ಲು ಪೂರ ನಲಿತೊಂದಿತ್ತೀರು ಪಂಡ ವಿ.ಸಿ ಕಾಲೇಜ್ ಮತ್ತು ಮುಲ್ಪನೆ ಅಂಚ ವಿ.ಸಿ ಕಾಲೇಜ್ ದಕ್ಲು ಅಲ್ಪ ಹಾಸ್ಟೆಲ್ ಮತ್ತು ಬ್ಯಾಂಗ್ಳೂರು ದಕ್ಲು ಅಂಚಿ ದಕ್ಲು ಬಿಡಲಿ ಅಂತ ಅಕ್ಲು ಒಂದೇ ನಲಿತೊಂದಿತ್ತೀರು. ಮಾತೆಲ್ಲ ಫುಲ್ ಫೋಕಸ್ ಬಂದು ದಕ್ಲನೇ ಸೊ ಇಪ್ಪ ಒಂದಿತ್ತೀರು ಪೊನ್ನೂರು ನಲಿಪುನ ಹೊಂಡ ಅಂಚ. ಬೊಕ್ಕ ಮಸ್ತ್ ಜನ ಪೊನ್ನೂರು ನಲಿಪುನ ಹೊಂಡ ಮಾತ್ರೆಗ್ಲ ನಲಿತದಲ್ಲಿತ್ತನು. ಬೊಕ್ಕ ಏರ್ ಮತ್ತು ತಿಕ್ಕುವೇರು ಗೊತ್ತಿಜ್ಜಿ ಭವ್ಯನಕ್ಲು ತಿಕ್ಕುವೇರು ಹೆಜ್ಜ ಅಂದ ತಿಕ್ಕನ ವ್ಲಾಗಡ್ ಬರ್ಪೇರು. ಪೊನ್ನೂಲ್ ಮತ್ತು ಏರ ನಲಿಪೆರ ಬೂಪಿಚೇರು ಅಂಚಾದ ಎಂಕ್ಲೆಗ್ಲ ನಲಿಪ್ಪಲಕ್ಕೆ ಇಚ್ಚಿ ಆಯ್ಕೆ ಮುರಣ್ಣಿ ಭವ್ಯ ಬನ್ನೊಂದು ಇತ್ತಲ್ಲ ಎಂಕ್ಲ ಆನದು ಪುಟ್ಟೊಡಿತ್ತಣ ಅಂತ. ಬೊಕ್ಕ ಗಣಪತಿ ದೇವರಿ ಎಲ್ಲ ಮಿತ್ತೆ ಉಳ್ಳಿ ಇರ್ತುಲೆ. ಪೋಂದುಲ್ಲ ಎಂಕಲ್ ಬಳುವಾರಿಗೂ ನಮ್ಮ ಬನ್ನಗನೆ ನಮಕ್ ದೇವ್ರ ತೀಯರು ತಿಕ್ಕೀರು ಕೈ ಮುಗಿಯಲ್ಲಿ ಮಾತೆಲ್ಲ. ಶೋಕೊಂಡು ಆಯ್ತಾ ಪಿರ ಒಂಜಿ ಉಂಡು ಡೈನೋಸರ್ ಅವು ಬಾರಿ ಶೋಕೊಂಡು. ಜನ್ಮ ತಾಳಿದ ವೃತ್ತಾಸುರನು ತಂದೆಯ ಆಣತಿಯಂತೆ ಇಂದ್ರನ ಮೇಲೆರಗುತ್ತಾ ಇಡೀ ಬ್ರಹ್ಮಾಂಡದ ಸಂಪೂರ್ಣ ಜಲವನ್ನು ತನ್ನ ಹಿಡಿತದಲ್ಲಿರಿಸುತ್ತಾನೆ. ಇದರಿಂದ ಇಡೀ ಬ್ರಹ್ಮಾಂಡವೇ ಅಲ್ಲೋಲ ಕಲ್ಲೋಲವಾಗುತ್ತದೆ. ಎಲ್ಲವೋ ದುಷ್ಟ ವೃತ್ತಾಸುರ, ಸಾಕು ಮಾಡಿಸು ನಿನ್ನ ಕೋಪಾಟ. ಆರಿ ಹೋಗುವ ದೀಪ ಕೊನೆಗೊಮ್ಮೆ ಅಬ್ಬರಿಸಿ ಉಳಿಯುವಂತೆ ನಿನ್ನದಿದು ಕೊನೆಗಾಲದ ಅಟ್ಟಹಾಸ. ನನ್ನ ಕೊನೆಗಾಲವನ್ನು ನಿರ್ಣಯಿಸಲು ನೀನು ಯಾರೋ? ಕಪಟಿ ದೇವೇಂದ್ರ. ಸಾವು ಬಂದು ಹೊತ್ತಿನಲ್ಲಿ ನಿಂತಿರುವುದು ನಿನಗೆ. ಈ ಐರಾವತ ಸಹಿತ ನಿನ್ನನ್ನು ಒಂದೇ ಬಾರಿಗೆ ನುಂಗಿ ಬಿಡುವೆನು. ಎಚ್ಚರ.
ಆದರೆ ಇನ್ನೂ ಅಸಂಭವ. ಸುರರು ಮತ್ತು ನರರ ಹೊರೆ ಶ್ರೀಮನ್ನಾರಾಯಣನಿಗೆ ತಲುಪಿದೆ. ಅವರ ನಿರ್ದೇಶನದಂತೆ ದಧೀಚಿ ಮುನಿಯ ಮೂಳೆಗಳಿಂದ ನಿನ್ನ ಬದಿಗೆ ಶಸ್ತ್ರವು ಸಿದ್ಧಗೊಂಡು ನನ್ನ ಕೈ ಸೇರಿದೆ. ವೃತ್ತಾಸನವನ್ನು ನಡೆಸುವುದರಲ್ಲಿ ಯಶಸ್ಸು. ಕುದುರದ ಪಾದೆಡುಕುಳಿನ ಲೋಕ ಪುಗಲ್ಪದ ಒಳ್ಳೆದಿ ಕುದುರದ ಸಿರಿ ಅರುಣ ಇದು ಪೊರ್ಲತ್ತು ನಿನ್ನ ನಡಕಿಗೆ ಉರ್ಲು ಅರುಣ ಆನಿನ ತಾಂಗಲದ ಅಮ್ಮೆ ಶುಭಾಸುರನು ಕದಂಬವನನ್ನು ಕೆರಿದ ಸಿರಿದೇವಿ ಕೌಶಿಗೆ ಯಾನೆ ಮಾರಿ ಕಲ್ಲ ಮಾಟದ ಉಳ್ಳಾಯಿ ಬೆಂಕಿಯಾದ ಬೆಂಕಿನ ಕುಲದತ್ತ ಬುಡಾಯೆ ನಿನ್ನ ಕೇಳುವೆ ಬಲ್ಲ ನಮಸ್ತೆ
ಜಾವಾರಿ ಅಪ್ಪೆ ಉಳ್ಳಾಸು ಗುಣಿತ ವಜ್ರದಿಂದ ಬರಗಾಲುಗತ್ತಿನ ಭಾಗವು ಪುಟ್ಟಾಭಿಷೇಕಗಳು ತಂದುಕೊಂಡೆ ಮಲ್ಲಿಗೆ ಪುಷ್ಪದ ಸೇವೆಲ ಸ್ವೀಕಾರ ಮಾಡಿಕೊಂಡೆ. ನೀರೆಗೆ ಪೂತ ಪೂಜೆ ಅವ್ವೆ ಮಲ್ಲ ಪೂಜೆ ನೀರೆಗೆ ಪೂತ ಪೂಜೆ ಅವ್ವೆ ಮಲ್ಲ ಪೂಜೆ ಇದು ಉಳ್ಳಾಲ್ತಿ ಅಪ್ಪನ ಸ್ಟೋರಿ ಎಡ್ಡೆ ಇತ್ತಂಡು ದಾದ ಪಂಡ ದಾಯಿ ಉಳ್ಳಾಲ್ತಿ ಅಪ್ಪೆಗೆ ಮಲ್ಲಿಗೆ ಕೊರ್ಪೇರು ಒಕ್ಕ ಬೊಂಡ ಮತ್ತು ಕೊರ್ಪೇರು ಪಂಡದು ಇತ್ತಿನಂಚಿನ ಸ್ಟೋರಿಯೋ. ವರ್ಷ ಬರನುಂಡು ಆಮಂತ್ರಿಸಿದರು ತನ್ನ ಸ್ವಂತ ಪುತ್ರಿಯಾದ ಸತಿದೇವಿಯನ್ನು ಹಾಗೂ ಪತಿಯಾದ ಮಹಾದೇವನನ್ನು ಯಾಗಕ್ಕೆ ಆಮಂತ್ರಿಸುವುದಿಲ್ಲ. ಆಮಂತ್ರಣವಿಲ್ಲದೆ ಯಾಗಕ್ಕೆ ಆಗಮಿಸಿದಂತಹ ಸತಿದೇವಿಯು ತನ್ನ ತಂದೆಯಾದ ದಕ್ಷನಿಂದ ಅವಮಾನಿತೆಯಾಗಿ ಆ ಮಹಾಯಾಗಾಗ್ನಿಯಲ್ಲಿ ಜೀವತ್ಯಾಗ ಮಾಡುತ್ತಾಳೆ. ಇದರಿಂದ ಮಹಾದೇವನು ರೋಷಕುಲನಾಗುತ್ತಾನೆ. ಶಿವ ಕೋಪದಿಂದ ತನ್ನ ತಲೆಯಲ್ಲಿನ ಕೂದಲನ್ನು ಕಿತ್ತು ಬಿಸಾಡಿದಾಗ ಅದು 2 ಭಾಗಗಳಾಗಿ ಬೀಳುತ್ತವೆ. ಒಂದು ಭಾಗದಲ್ಲಿ ವೀರಭದ್ರನ ಜನನಕ್ಕೆ ಕಾರಣವಾಗುತ್ತದೆ. ಮತ್ತೆ ಎಲ್ಲ ಶಿವಗಣಗಳಿಗೆ ಅಧಿಪತಿಯಾಗಿ ವೀರಭದ್ರನಿಗೆ ಅಪ್ಪಣೆಯಾಗುತ್ತದೆ. ತನ್ನ ಕೋಪದಿಂದ ಜನಿಸಿದಂತಹ ಶಿವನ ಅಂಶವಾದ ವೀರಭದ್ರನು ತನ್ನ ಕಾಳಿ ಶಕ್ತಿಯಿಂದ ದಕ್ಷನನ್ನು ವಧಿಸುತ್ತಾನೆ. ವಂದನೆ ಪಿತಾಶ್ರೀ. ನೋಡಿ ಮಹಾಮುನಿಗಳೇ, ಆಮಂತ್ರಣವಿಲ್ಲದೆ ಒಂದು ಅತಿಥಿಯ ಆಗಮನವಾಗಿದೆ. ಅದು ನಮ್ಮ ಪುತ್ರಿ ಸತೀದೇವಿ. ನನಗಲ್ಲವೇ? ನಿಲ್ಲಿಸಿ ನಿಲ್ಲಿಸಿ ಪಿತಾಶ್ರೀ. नीलकण्ठमीप्सितार्थदायकं त्रिलोचनं कालकालमम्बुजाक्षमक्षशूलमक्षरं काशिकापुराधिनाथ कालभैरवं भजे. नमः ನನ್ನಿಂದ ಏನಾಗಬೇಕು? ಈ ಕೋಪಕ್ಕೆ, ಈ ನೋವಿಗೆ ಕಾರಣ ಯಾರು? ಕಾರಣ ಆಂಡ ನಾನು ಎಂಕಲ್ ಇಲ್ಲಡೆ ಪೋಪುನು ಎಂಕಲ್ ಅಂಚಿ ಪೋಯಿച്ച ಬೊಡು ಆಡೆ ಉಂಟಿಯ ನನ್ನ ಪೋಪುನು ಎಲ್ಲಡೆ ರೀಚ್ ಆಯೆ ಬರ್ಸ ಹೊತ್ತಲ್ಲಿ ಆಡ್ತಾಳೆ
ಬೊಕ್ಕ ಎಂಕ್ಲು ಪೋನಾಗನೆ ಒಂಜಿ 2-3 ಜನ ಪೋದಾದಿತ್ತಲ್ಲಿಗೆ ಎಂಕ್ಲು ಪೋನ ಲೇಟ್ ಅಂಚ ಬೊಕ್ಕ ಅಲ್ಪ ಎಂಕ್ ಪಾತೆರ ಆಯ್ಚಿ ಬ್ಲಾಗ್ ದಯಪಂಡ ಅಲ್ಪ ಮಸ್ತ್ ಸೌಂಡ್ಲ ಬರೋದಿತ್ತಂಡ ಜೋರ್ ಸೌಂಡ್ ಇತ್ತಂಡ ಬೊಕ್ಕ ಪಾತೆರ್ದು ಕೇಂದು ಅಂದ್ ಬೊಕ್ಕ ಮಸ್ತ್ ಜನಲ್ ಇತ್ತೀರ ಅಂಚ ಅದು ಕ್ಯಾಮರಾ ಬತ್ತು ಪಾತೆರ ಆಯ್ಚ ಅಂಡಲ ಬ್ಯಾಕ್ ಕ್ಯಾಮರಾದ ಇದ್ದು ನಿಕ್ಲೆಗ್ ಒಂದು ಟ್ಯಾಬ್ಲೋ ಮತ್ತು ತೈಪೆ ಬೊಕ್ಕ ಅವು ಜಾನೆದ ಟ್ಯಾಬ್ಲೋ ಇತ್ತು ನಿಕ್ಲು ತುಯ್ಯಾರದ ಅಡ್ ನೀರು ಬರ್ಪುಣಂದು ಏರೆಗ್ಲು ಗೊತ್ತಿಜ್ಜಂಡ್ ಎಂಕ್ಲ ಗೊತ್ತಿಜ್ಜಂಡ್ ನೀರು ಬರ್ಪುಣಂದು ಮಾತೆರೆಗ್ಲ ಮುಂಚೆ ನೀರು ಬುಡ್ನಾಗನೆ ಗೊತ್ತಾಯಿನಿ ಮಾತೆ ಬೊಕ್ಕ ಮಾತೆಲ್ಲ ಪಿರವ್ ಬತ್ತಿರು ಮಾತೆ ಚಂಡಿ ಇಟ್ಟೆ ಅಡ್ ದುಃಖ ಬರ್ಸ ಬತ್ತದು ಅಗ್ಲಿದ್ದು ನಾ ಬೇಜಾರಾವಂದಿತ್ತು ಮಾರ ಆತ್ ಲೈಟಿಂಗ್ಸ್ ಪುರ ಪಾಡ್ದು ಬರ್ಸವನಾಗ ಪ್ಲಾಸ್ಟಿಕ್ ಪುರ ಪಾಡ್ದು ಮಸ್ತ್ ಭಂಗ ಮಾಡಿತ್ತು ಅಗ್ಲಿದ್ದು ನಾನು ಬೇಜಾರಾವಂದಿತ್ತಂಡು ಒಕ್ಕ ಎನ್ನ ಗ್ಯಾಂಗ್ ದಕ್ಲಿ ಏರ್ಲ ತಿಕ್ಕದಿಜೇರು ಇಂಗ್ಲ ಅಂಚಿದಾಲ ಪೋತಿಚ್ಚೆ ಎಂಗ್ಲು ಪೋನಾಗನೆ ಡೈರೆಕ್ಟ್ ಫಸ್ಟಿಗೆ ಎಂಗ್ಲಿಗೆ ದೇವ್ರ ತುಯ್ಯರು ತಿಕ್ಕೇರು ಅವು ದೇವರನ್ನ ಎಂಗ್ಲ ಗೊತ್ತಿಜ್ಜನು ಫಸ್ಟ್ ಪಿರವ್ರದ್ದು ತುನಾಗ ಬೊಕ್ಕ ಎದುರು ತುನ ದೇವೇರ ಅಂದೆಂತದಿಲ್ಲ ಎಂಕ್ಲ ಅದಕ್ಕೆ ಫಸ್ಟಿಗೆ ದೇವ್ರು ತಿಕ್ಕೇರು ಬೊಕ್ಕ ಎಂಕ್ಲು ಚೂರು ಎದುರು ಪೋದು ಅಲ್ಪ ಪೋದು ಅಂತೆ ಅಪ್ಪಗ ಟ್ಯಾಬ್ಲ ಮತ್ತೆ ತುಯ್ಯ ಅಲ್ಲೊಂಜಿ 2-3 ಮಿಸ್ ಆಂಡ್ ಮಲ್ಲೇಜ್ ಅಂಚಿ ಪೋಪುಲಕ್ಕೆ ಇಜ್ಜಂಡಿ ಜನ ಪೋತು ಎಂಕ್ಲ ಅಂಡ ಬರ್ಸ ಬತ್ತಲ ಹಿಡ್ದು ಸೀದಾ ಬತ್ತ ಎಂಕ್ಲ ಬೊಕ್ಕ ಡಿಜೆಗ್ ಮತ್ತು ಡ್ಯಾನ್ಸ್ ಮತ್ತು ಇತ್ತುದು ಅಂಚಿ ಪೋಡಿತ್ತು ನಮ್ಮ ಪೇಂಟಿನ ಅಂಚ ಅಲ್ಪ ಮತ್ತು ಡ್ಯಾನ್ಸ್ ಮತ್ತು ಮನ್ಪಿರ್ಬೇಕು ಮುಲ್ಪ ಸ್ಟಾರ್ಟಿಂಗ್ ಅಂಚ ಡ್ಯಾನ್ಸ್ ಮತ್ತು ಇಜ್ಜಂಡ್ ಉಳ್ಳಲ್ತಿ ಅಪ್ಪೇನಂಚ ಟ್ಯಾಬ್ಲೆಟ್ ಇತ್ತು ನಾವು ಭಾರಿ ಶೋಕ್ ಇತ್ತನು ಮಾತ್ರ ಆಯ್ತು ಸ್ಟೋರಿ ಪೂರ ಗೊತ್ತಾಣಂತೆ ಉಳ್ಳಲ್ತಿ ಅಪ್ಪೇನ ಹಿಂಗೆ ನಂಗೆ ಗೊತ್ತಿಜ್ಜನಾರಿಗೆ ದಾಯಿ ಮಲ್ಲಿಗೆ ಮತ್ತು ಪಾಡ್ಬೇರಿಂದ ಅವ ಮತ್ತು ಗೊತ್ತಾಂಡ ದಾಯ ಪಾಡ್ಬೇರು ಬೊಂಡ ದಾಯ ಕೊಡ್ಪೇರು ಬೊಂಡದ ಅಭಿಷೇಕ ಮನ್ಪೇರು ಮತ್ತು ಯಾರು ಬಂದಾಗೆಂದ ಪುಚ್ಚ ಕಾತೊಂದಿತ್ತಂಡು ರೆಡಿ ಇತ್ತಂಡು ಬರ್ಸ ಬರೋದಿತ್ತಂಡು ಅಂಚ ಬೇಗ ಬರ್ತದೆ ನಿಲ್ಲಡೆ ಈ ಜನ ಬರ್ಪುಜಿ ಬಲಿ ಪೊಪ್ಪುನ ಇತ್ತ ಮತ್ತು ಕಣ್ಣು ಮಿತ್ತೆ ಉಪ್ಪುನೆ ಪಾತೆ ಬರ್ಪುಣ ಚಿಟ್ಟೆ ಬರ್ಪುಣ ಅಂತ ತೂಲೆ ಪನ ಲೈಕ್ ಮನ್ಪ್ಲೆ ಬನ್ ಲೈಕ್ ಮನ್ಪ್ಲೆ ಪನ ಪನ್ನು ಬಬ್ಬುದು ಬೊಕ್ಕ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೇಟ್ ಮನ್ಪದಿಪ್ಲೆ ಬಾಯ್ ಬಾಯ್